guys, good morning materegla. Welcome back to Disha's vlog. Yanikla mokeda Dishavi. So materegla sokkelarndenme yanla sokkelle. So guys, inita vlog dada panda elle undate ellenna bangari panda Bhuvina birthday elle. So anchadu allegini surprise korka pandu onji kadekelle tonpu ondulle. ಸೊ ಅಂಚಾದಲ್ಲಿ ಗೊತ್ತುಜಿ ದೂರ ಪಂದು ಬಟ್ ಪ್ಲೇಸ್ ಪಂತೆ ದೂರ ಪೋಪುನ ಪ್ಲೇಸ್ ಅಂದು ಪ್ರಪಂತೆ ಬಟ್ ಅಲ್ಪ ದಾದೆಗೆ ಪೋಪುನಲ್ಲೇ ಗೊತ್ತುಜಿ ಅಲ್ಲಿ ಕಡ್ದಿನ ಚೆಂಡಕ್ಕೆ ಏನೊಂದುಲ್ಲಲು ದಯಗೆ ಚಿಕ್ಕಿ ಇಂದು ಇನಿ ಕಾಂಡೆ ಪನ್ನಿ ಕ್ಯಾನ್ ಆ್ಯಕ್ಚುಲಿ ಕೋಡೆನೆ ಡಿಸ್ಕಸ್ ಪ್ರಪಂಚದ ಕೋಡೆನೆ ರೆಡಿ ಆದ ಪಿದಾರ್ದ ನಮ್ಮ ಅಲ್ಲಿಗೆ ಆ್ಯಕ್ಚುಲಿ ಫೇವ್ರೆಟ್ ಪ್ಲೇಸ್ ಆವೆ ಎಪ್ಪೋಡ್ದಿನ ಚೆಂಗ್ ಪನೊಂದುಲ್ಲ ನನ್ಲೆ ತೊಂಪೊಲ್ಲೆ ಮಾತಿರ್ಲ ಪೋಪೇರೆ ನನ್ಲೆ ತೊಂಪೊಲ್ಲೆ ಎಂದು ಸೊ ಅಂಚಾದ್ಯಾನ್ ಇದನ್ನೆಟ್ಟಲೆ ತೊಂಪೋದಿಜ್ಜಾಂಡಲೇನು ಪಾಪ ಅಂಚ ಇನಿ ಸಂಡೆ ಐತೆ ಸೊ ಅಂಚ ಅದು ಬೊಕ್ಕ ಎಲ್ಲ ಎಂಕ್ ಆಪುಜಿ ಎಲ್ಲ ಎಂಕ್ಲ ಬೇಲೆ ಪುರುಂಡ ಸೊ ಅಂಚ ಅದು ಇನಿ ಎಲ್ಲ ಬರ್ಡೇ ಐತೆ ಅಂಚ ಇನಿ ಅಲ್ಲಿಗೆ ಸರ್ಪ್ರೈಸ್ ಅದೆಲ್ಲ ತೊಂಪೋದಿಲ್ಲ ಇಲ್ಲರ್ದೆ ಎಲ್ಲ ಬರೋದು ಇಜ್ಜೇರು ನಮ್ಮನೆ ಪೋಂದಿಲ್ಲ 2 ಜನ ಬೊಕ್ಕ ಅಲ್ಪ ಏರ್ಪುರ ತಿಕ್ಕೋರ್ದೆ ಅನಿಕ್ಲಾಗ ತುಷ್ಪ ಓಕೆನಾ ಅಂಚ ಅದು ಇನಿತ ವ್ಲಾಗ್ ಉಂಡತೆ ಮಸ್ತ್ ಸರ್ಪ್ರೈಸ್ ಅದು ಪುಂಡು ಬಟ್ ನಿಕ್ಲೇ ಸರ್ಪ್ರೈಸ್ ಆಪಣೆ ಜಗುದು ಎಂಕಂತೂ ಸರ್ಪ್ರೈಸ್ ಆಯ್ಪಂಡೆ ನಮ್ಮ ಮಗಳಿಗೆ ಸರ್ಪ್ರೈಸ್ ಕೊರೋದಿಲ್ಲತಿ ಸೊ ಅಂಚ ಅದು ಇಂಥ ವ್ಲಾಗ್ ಸ್ಕಿಪ್ ಮನ್ಪಂದೆ ಕಡೇ ಮುಟ್ಟ ಫುಲ್ ತೂಲೆ ಗೈಸ್ ನಮ್ಮ ದೂರ ಪೋಂದುಲ್ಲ ಅಂದು ತೂಲೆ ಓಕೆನಾ ಆ್ಯಂಡ್ ದೂರ ಪೋಂದುಲ್ಲ ಅಲ್ಪಡ್ ನಮ್ಮ ಒಡೆ ಪೋಂದುಲ್ಲ ಮೂವಿ ಗೋಲ್ಪ ಸರ್ಪ್ರೈಸ್ ಕೊರೋದಿಲ್ಲ ಎಂದು ತೂಲೆ ಸ್ಕಿಪ್ ಮನ್ಪೋಚಿ ಆ್ಯಂಡ್ ಇನ್ನಿತ ವ್ಲಾಗ್ದೊಟ್ಟಿಗೆ ಏನೆಲ್ಲ ಬರ್ಡೇದ ವ್ಲಾಗಲ್ಲ ಒಟ್ಟಿಗೆ ಮನ್ಪೆ ಓಕೆನಾ ಒಂಜೆಡೆ ಆ್ಯಪ್ನತೆ ಅಲ್ಲಿಗೆ ಸರ್ಪ್ರೈಸ್ ಪ್ಲಸ್ ಅಲ್ಲ ಬರ್ಡೇದ ವ್ಲಾಗ್ ಒಟ್ಟಿಗೆ ಆ್ಯಪ್ನತೆ ಸೊ ಅಂಚ ಅದೊಂದು ಎನ್ನ ಪಿದಾರ್ದು ಪೂರ ಜೀನ್ಸ್ ಪಾಡ್ದೆ ಐಕೊಂಜಿ ಲಾಂಗ್ ಹ್ಯಾಂಡ್ದ ಒಂದು ಪಾಡ್ದೆ ಶರ್ಟ್ ಬಿಕಾಸ್ ಇತ್ತ ದುಂಬುಗು ಪೋನಾಗ ಟ್ಯಾನ್ ಅಪ್ಪನ ಇಕ್ಕಿದ್ದು ಫುಲ್ ಹ್ಯಾಂಡ್ ಇತ್ತ ನಂಡ ರಗಾಳಿ ಇಜ್ಜಿ ಮುಲ್ಪ ಎನ್ನ ಅಮ್ಮ ಕುಲೊಂದು ಕುಟ್ಟ ಒಂದಿಲ್ಲೇರು ಅಂಚ ಓಕೆ ಅಲ್ಲೇ ರಿಪೇರಿ ಉಂಡೆ ಕುಕ್ಕರ್ ಏನಾನು ಇರೇನು ಮನ್ಕೊಡು ರಿಪೇರಿ ಅಂಚ ಪಿದಾರ್ದು ಪುರಾಣ ಗೈಸಿತ್ತೆ ನಾಳೆಗೆ ಭೂವಿಗೆ ಆಲ್ರೆಡಿ ಬರ್ಪೆ ಬಂದಿತ್ತೆ 10 o'clock ಪಿದಾರ್ದು ಪುರ ಉಂಟು ಬಂದಿತ್ತೆ ಸೊ ಇತ್ತ ಊರು ದುಂಬು ಪಿದಾರ್ದು ಪೋಲೆ ಅಂದ ಆಗೋತು ನಲೆಗ್ ದುಂಬು ದಿನನೆ ಪನ್ಪುಜಿ ದುಂಬು ದಿನನೆ ಪಂಡ ಮನಗ ನೀ ಕಾಂಡೆ ಇಂಕ್ ಲಕ್ಕೆರ ಉಡ್ಪುಜಲವಿ ಒಬ್ಬ ಜೆಪ್ಪೆರ್ಲ ಉಡ್ಪುಜಲ ಒಂದು 5 ಗಂಟೆ ಶುರು ಮನ್ಪೋರು ಕಾಲ್ ಮಾಡ್ತದ್ದು 7 ಗಂಟೆ ಪೋಪುನು ಒಂದು ಅಂಚ ಇತ್ತಲೆಗ್ ಪ್ಲೇಸ್ ಪಂತೈತೆ ದೂರ ಪಂದು ಖುಷಿ ಉಂಟು ಪೊನ್ನಾಗ ಪಟಕ್ಕಂದು ವಿದಡುವೆ ಪಂಡಲ್ಲ ಬಟ್ ಎಂಕ್ಲ ಕಿನ್ನಿನ್ಲೆ ತೊಂಪುಪ್ಲಕ್ಕ ಇಜ್ಜಾವ್ದು ಯಾಕೆ ಬಂದು ಬೊಕ್ಕ ಪನ್ಪೇನು ಓಕೆನಾ ಲಾಸ್ಟಿಗೂ ಆ್ಯಂಡ್ ನಮ್ಮ ಪಿದಾಡ್ಗ ಆ್ಯಂಡ್ ಪೋಯಿ ಓಕೆ ಐಸಿಯನ್ ಮೂಲು ಅಕ್ಕನಲ್ಪ ಬತ್ತ ರೀಚ್ ಆಯೆ ಬಟ್ ಭೂವಿ ಬರೋಡಾತ್ರೆ ಆ್ಯಂಡ್ ಅಕ್ಕನಡೆ ಪೋಂದಿಜ್ಜಿ ದ್ಯಾಪಂಡ ಕಿನ್ನಿ ಇತ್ತೆ ಬತ್ತೆರಣೈತೆ ಬರೋಂದುಲ್ಲ ಪಾಪ ಅಲ್ಪ ಬಟ್ ಬತ್ತಂಡ ಅಲ್ಲಿ ಬುಲಿಪೋಲ್ ಗೊತ್ತಾಂಡೆ ಪಾಪ ಸೊ ಅಂಚಾದು ಇಲ್ಲ ಪೋಂದಿಜ್ಜಿ ಮುಲ್ಪರ್ದೆ ಭೂವಿಂದ ತೊಂಪೋಯಿಂದು ಬತ್ತೇರು ಕಿನ್ನಿ ಇತ್ತೆ ದಾದ ಪಂತೇರಂದು ಗೊತ್ತಿದ್ವಲ್ಲ ಸ್ಕೂಲಿಗೆ ಪಂತೇರ ಅಂದ ಪಾಪಲ ತೋಜುಡ ಬಾಲೆನ್ ತೂನಗ ಮಾರ ಆಯ್ ಕಿನ್ನಿ ಬಂಗಲು ಗುಡ್ ಮಾರ್ನಿಂಗ್ ಜೊಜಾ ಸ್ಕೂಲ್ ದಪುರ ಪತ್ತೊಂಡನಾ ಸ್ಕೂಲ್ ದಪುರ ಪತ್ತೊಂಡ ದೇ ಮೂಲು ಭುವಿ ಅಕ್ಕ ಬತ್ತೇರಿ ಇಂಕಲ ಭುವಿ ಅಕ್ಕ ನೇ ಮೂಲು ಕಿನ್ನಿ ಅಮ್ಮಲ ಕಿನ್ನಿ ಸ್ಕೂಲಿಗೆ ಹೋದ್ ಬರ್ಪ ಅವೇ ಬುಕ್ ಬ್ಯಾಗ್ ಪುರ ಕಮಪ್ಪ ಅಕ್ಕಾಗ ಅವೇ ತಾತಾ ಅಪ್ಪ ಒಂದು ಕಿಶ್ ಕೊಡ್ಲ ಕಿನ್ನಿ ಥ್ಯಾಂಕ್ ಯು ಪಾಪ ಈ ಹೆಲ್ಮೆಟ್ ನಡು ಟೈ ಕಿಶ್ಕೊರಲ್ಲ ನಿಮ್ಮನೆ ನಕ್ಕಂತುಲಿ ನೇ ಭೂವಿ ಅಕ್ಕಂತುಲಿ ಚುರುಪಿರ ಪೋಯ ಇಲ್ಲೇ ಭೂವಿ ಅಕ್ಕ ಏನು ಚೊಲ್ಲಿ ಇರ್ತಿಲ್ಲ ಪಿದಾರ್ದು ಇರ್ಬಿಟ್ಟ ಯಾವ್ದೇ ಬಾಯಿ ಕೈ ಬಾರ್ಲು ಪೊಪ್ಪೊಳ್ಳಿರ ಅವಳು ಕಿನ್ನಿನ ಪೊಪ್ಪಲ ಒಳ್ಳೆರು ಅಂಚಾದ ಎಂಗ್ಲಿಗಿತ್ತ ಲೇಟ್ ಆಂಡು ಭೂವಿನ ಸ್ಕೂಲ್ ವೆಯ್ಟ್ ಮನ್ಪೇರು ಅಂಚಾದ್ರ ಪಕ್ಕ ಪೋದ್ ಬರ್ಪ ಅವೇ ಬಂಗಾರ ಒಚ್ಚಿಯ ಪಾಪ ಕಿನ್ನಿ ಪೋದ್ ಬರ್ಪ ಬಾಯ್ ಫೈನಲಿ ನಮ್ಮ ಭುವಿ ದೂರ ಪೋಪ್ನಿಯಾ ಡೈ ದೂರ ಸಿಟಿ ಸೆಂಟರ್ ಅವ ಫಾರಮ್ ಅವ ದೇ ಆಕ್ಚುಲಿ ಮೊನ್ನೆಲ್ಲ ಬರ್ಡೇ ಉಂಡತ್ತೆ ಅಂಚ ಅದು ಎಂಕೆಲ್ಲ ಬೇಲೆ ಉಂಡು ಎಂಕ್ ಓಡೆಲ್ಲ ತಿರ್ಗೆರ ಪಾರೆಲ್ಲ ತೊಂಪಾರ ಆಪುಜಿ ಅಂಚ ಪಾಪ ಮೊನ್ನೆ ನೀನಿಲ್ಲ ತೊಂಪೋಪನು ಓಕೆನಾ ನಾನು ಬಾಬಾ ಅಲ್ಪ ದಾಲ ಕೇಂದ್ರ ಬಲ್ಲಿ ಶುರು ಎಂಡ ಕಾಸಿಜ್ಜಿ ಪಾಪ ಕೇನು ಜಲ ಅಂಚಲ್ಲ ಅರ್ಥ ಆಪುಂಡು ಸೊ ಅಂಚ ಅದು ಪೋಯದ ಬಾಯ್ ಜೀಜು ನಾನು ನಕ್ ಮನ್ಪರಲ್ಲಿ ನಮ್ಮ ರಡೇದ ನೊಪ್ಪು ನಾವು ಒಂಜೆ ಇಂಚ ಪಿದಾರ್ದಲ್ಲಂದು ಇಜ್ಜಿ ಗೈಸ್ ವಾರುಂಡು ಪನ್ನಾಗ ಅದಯ ಬೊಕ್ಕದಾಗುತ್ತುಂಡೆ ಕಿನ್ನಿಡ ಇಂಕುಲು ಸುಳ್ಳು ಪನ್ನಿ ಸ್ಕೂಲಿಗೊಂದು ಬಿಕಾಸ್ ಅಲ್ಲಿ ಬುಲಿಪ್ಪೊಲಿತ್ತೆ ಗೊತ್ತಾಂಡ ಐಕ್ ಸ್ಕೂಲ್ ಹಿಡ್ದು ಬುಕ್ ಕಂಡ್ರೆ ಉಕ್ಕಂಡ್ರೆ ಪಂತೀನಿ ನನ್ನ ಫೋಟೋಸ್ ಪಾಡ್ನಾಗ ಮಾತ್ರ ಉಂಡು ಸೊ ಅಂಚ ಅದು ಪೋಯ ತಿರ್ಗದು ಬರ್ಕ ಮೊಲ್ಲ ಎಂತು ಎಲ್ಲ ನನ್ನಲ್ಲೇ ತೊಂಪಾರಬ್ದದ ಅಂಚ ಒಂಚೂರು ಪಾಪ ತಿರ್ಗಾಡು ಹತಯ
ಮೂರನೇ ಮಾಡಪ್ಪನ ಅಂತಲ್ಗೆ ಮೌಲಲ್ಲಿ ತೊಂಬೋಲೆ ನಾನು ಚಾಮಲೆ ತೊಂಬೋದೆ ನಾನು ಮೊಲೆ ನಿತ್ಯ ತೊಂಬೋದು ತಿರ್ಗದು ಬರ್ತಾರೆ ಓಕೆ ಚಲೋ ನಮ್ಮ ಭಕ್ತ ರೀಚ್ ಆಯ ನನ್ನ ಮಿತ್ತು ಪೋಯಿ ಮಿತ್ ಹಲೋ ಓನರಿಯೇ ಒಲ್ಪೊಲ್ಲರು ಕರೆಕ್ಟ್ ಎಕ್ಸಾಕ್ಟ್ ಟೈಮ್ ಬೈದಿನ ಪಣ ನೋಡ್ತಿ ಏನಿದ್ದೆ ನೋಡ್ತಿರಕ್ಕ ನೋಡ್ತಿರ್ಬೋ ಒಂದಿಲ್ಲ ಅಂದಪ್ಪ ಅಂದಂದು ಓಕೆ ನೀವು ತಿರ್ಗುವ ನಮ್ಮ 2 ಜನ ಬರ್ತದ್ದು ರೀಚ್ ಆಗ್ತಾ ಒರಿಯಲ್ಲ ಆನ್ ಟೈಮ್ ಬೈಜೆ ನಮ್ಮ 2 ಜನ ಮಾತ್ರ ಕರೆಕ್ಟ್ ಟೈಮ್ ಬರ್ತದ್ದು ಮುಲ್ ತಿರ್ಗೊಂದಿಲ್ಲ ಇತ್ತೆ ಮೊಲೆಗೆ ಶೋಕ ಒಂದುಂಡು ಒಂದು ಏರ್ ಬರ್ತೀರಿ ಮೊಲೆ ಗೊತ್ತಿದೆ ಮೊಲೆ ಏರ್ ಬರ್ತೀರಿ ಅಂತ ಕಾತು ಒಂದಿಲ್ಲ ಗೈಸ್ ಮೊಲಿತ್ತೆ ಶೋಕ್ ಇಡ್ತು ಒಂದಿಲ್ಲ ಅವೇ ಶೋಕ್ ಇಡ್ತಾ ಪಂಡಪ್ಪ ನಯನಕ್ಕಲ್ಲೇ ತೊಂದಿಲ್ಲೇರು ಹಿಂಗು ತಿಂದ ಮಂಗಲ ಕಾಂತಂದಿಲ್ಲ ತುಲೆಗರ ಈರ್ಲ ಪಂಡೆ ಪಂತೆ ಇತ್ತೆ ಪಾಪ ಶೋಕುಡುಂಡು ಪೊಣ್ಣು ಅದಕ್ಕಿತ್ತಲ್ಲ ಅಲೇ ಮುಲು ನಯನಕ್ಕಲ್ಲ ಕಿನ್ನಿಲ್ಲ ಒಂದು ಶೋಕುಡುಂಡ ಒಂದು ನೀರು ಪಂಡರು ಅಂದೆ ನೀರು ಪಂಡರು ಈರ್ಲ ಎಲ್ಲ ಪಂಡು ನಮ್ಮನೆ ತಿರ್ಕೊಂಡು ನಾನಕ್ಕ ತಿಕ್ಕೇರು ಆ್ಯಂಡ್ ಮಕ್ಕಳ ಬೈದಾರೆ ಲಾವಣ್ಯ ನಕಲು ಎಂಕುಲೆ ಫಸ್ಟ್ ಅಂತ ಗೈಸ್ ಎಂಕ್ಲೇಡ್ ತುಂಬ ಬೈದೇರು ಬಿಟ್ಟೆ ನಕಲು ಕೂಡ ಬೈದೇರು ಲಾವಣ್ಯ ಪೂರ ಬೈದೇರು ಬಟ್ ಅಕ್ಕಳು ಮಿತ್ತುಲ್ಲೇರಿಗೆ ಸೊ ಇತ್ತೆ ಮಿತ್ತು ಪೋಯ್ ಲೇಟ್ ಆಯ್ಪಲ್ಲ ಹರಿ ಅಟಕ್ಕ ಅಲ್ಲೇ ಲೇಟ್ ಪೊಯ್ ನಮ್ಮ ದೂರ ಬರ್ರೈತಂತುಲ್ಲೆ ಬರ್ತಾರೆ ರೀಚ್ ಆಯ ದೂರ ಬರ್ತೀನಿ ಬಾಬಾ ಬಂದು ಫಾರಮ್ ಮಾಡಿ ದೂರ ಬರ್ತೀನಿ ಅದೇ ಆ್ಯಕ್ಚುಲಿ ಎಲ್ಲ ಏರ್ಪಾಡು ಇಂಚ ಡ್ರೀಮ್ ಅವೇ ಸ್ನೋ ಪಾರ್ಕಿಗೆ ಬರೋಡು ಲಂಚ್ ಆಗಿಲ್ಲ ತೊಂಬತ್ತೀನಿ ಹ್ಯಾಪಿಯಾ ಹ್ಯಾಪಿ ಆ್ಯಕ್ಚುಲಿ ಶಾಕ್ ಇಡಲ್ಲ ಅಂದ ಆಗ್ತಾ ಇತ್ತಲ್ಲ ತುಂಬ ಹೋಗ್ಬೇರ ಇಜ್ಜ ಆ್ಯಕ್ಚುಲಿ ಐತಲೇ ಬಾರಿ ಇಜ್ಜಿ ಐತಲೇ ಬಾರಿ ಅಂಕು ಉದ್ದೆ ಬಾಕಿರ್ತಲ್ಲ ಐತಲೇ ಬಾರಿ ಇಜ್ಜಿ ಮಲೆಗ ನಮ್ಮ ಪೂರ ಬೈದೇವಿ ಊರೆಲ್ಲ ಬೈದೇರು ನಾನು ಒಟ್ಟಿ ಬರ್ರ ಪೆಂಡಿಂಗ್ ಒಂದು ಫುಲ್ ಅಂಕಿಂಚಿಟ್ಟು ಒಂದಿಲ್ಲ ಇಡೇನೆ ಬರ್ತೀನಿ ಒಕ್ಕೋಡೆಲ್ಲ ಸರ್ಪ್ರೈಸ್ ನಿಕ್ ಅದೇ ಮಾಲ್ಗೆ ಬಂತೆ ಸ್ನೋ ಪಾರ್ಕ್ ಗೊತ್ತಿಲ್ಲ ಸ್ನೋ ಸಿಟಿ ಗೊತ್ತಿದ್ದಾರೆ ಸೀದಾ ಮಿತ್ತು ಬಲಾತ ಹ್ಯಾಪಿಯಾ ಎಂದಂದೆ ಇಲ್ಲಿ ನಮ್ಮ ಏರಿಯಾ ವೆಯ್ಟ್ ಮಾಡ್ಕೊಂತ ಕೂಡಲೇ ಯಾರೆಲ್ಲ ಬರ್ತೀರಿ ಅಮ್ಮ ಗೊತ್ತುಂಡು ಹಿರೇಗೆ ಗೊತ್ತಿಜ್ಜಂಡು ಮಾತೆರೆಲ್ಲ ಗೊತ್ತುಂಡು ಇದೇ ಬರ್ತಲ್ಲ ತುಲೆ ನೆರೊಂದುಲ್ಲ ಜೋಕ್ಲಿಗೆ ಪೂರ ಜೋಕ್ಲು ಬರ್ತೇವೆ ಫೈನಲಿ ಬರ್ತೀನಿ ಸ್ನೋ ಫ್ಯಾಂಟಸಿ ಗಾಯ್ಸ್ ನಾ ಪೋಯಿ ಟಿಕೆಟ್ ಕೌಂಟರ್ ಹೋದು ಟಿಕೆಟ್ ಮನ್ಸುಗ ಬೊಕ್ಕ ಅವಲ ಇಪ್ಪೋದು ಎಂಚುಂಡು ತೂಕ ಉಲಾಯ್ಡು ಅಯ್ಯೋ ಖುಷಿ ಅಂಡತೆ ಯಾನಿಜ್ಜ ಅಲ್ಲ ಫಸ್ಟ್ ಬರ್ತೀನಿ ಇರೇ ಖುಷಿ ಅಂಡತೆ ಸರ್ಪ್ರೈಸ್ ಇಷ್ಟ ಅಂಡೆ ಟಿಕೆಟ್ ಕೌಂಟರ್ ಪೋಯ್ ಖುಷಿ ಆಗ್ತದೆ ಅದ ಹೋಯ್ತು ಫ್ರಿಜ್ ಹಿಡಿತು ರೈಸ್ ದಾದಾ ಏಪಲ ಫ್ರಿಜ್ ಹಿಡಿತು ರೈಸ್ ಏರ್ ಕಿನ್ಯತ ಎಂಕ್ ಸ್ನೋ ಪಾರ್ಕ್ ಬಂದದ ಅಲ್ಲ ಏನೊಂದುಂಡ ಪಾಪಯ ಪಾಪತೆ ಏ ಭುವಿ
ಆಹಾ ಎಂಟ್ರಿ ಗಾಯ್ಸ್ ನನ್ನ ಉಲ್ಲ ಎಂಚು ಉಂಟು ಇದು ನಮಕ್ ಡ್ರೆಸ್ ಕೊಡ್ಪೇರು ಸೊ ಬ್ಯಾಗ್ ಪ್ಯಾಕ್ ಮಾಡ್ಕೊಂಡು ಬ್ಯಾಗ್ ಕೊಡ್ಬೇಕು ಚಪ್ಪಲ್ ಪೂರ ಕೊಡ್ತೇವೆ ನಮ್ಮನ್ನ ಕಾರ್ದ ಸೈಜ್ ತುದು ಕೊಡ್ಪುಂಗೆ ಲೈನ್ ಡ್ರೆಸ್ ಪಾಡೊಂದಿಲ್ಲೇರು ಅಪ್ಪು ನೀವು ಲೈನ್ ಪಾಡೊಂದಿಲ್ಲೇರು ಕೃಷಿಕ ರೆಡಿ ಅದ ಅಂಡು ಅಪ್ಪು ಇಡಲೇ ಎಲ್ಲ ಪಾಡ್ವೆ ನಿಮ್ಮೆಲ್ಲ ತಿಕ್ಕದ ಡ್ರೆಸ್ ಕೂಡ ಎಲ್ಲ ಪಾಡ್ದು ನೋಡಿದಾರ ಪರಪ್ಪ ನೆತ್ತಲ್ಲ ನನ್ನ ಸೆಕೆ ಬಿನಕ್ಲೆ ಏನಿಲ್ಲ ಸೆಕೆ ಪೂಜಿ ಎನ್ನ ಮಗಳು ಒಂದೊಂದೇನು ಗೊಂಗಟು ಇಲ್ಲಕ ಅವನು ತಾರದ ಪೆಂಗ್ವಿನ್ಸ್ ಪೂರ ಬರ್ತದೆ ಮೂರುಲ್ಲ ಗೈಸ್ ಸೋಪನ ಪೊಯ್ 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 ಭುವಿ ಪೋಲೆ ಪೋಲೆ ಒಟ್ಟಿಗೆ ಪೋಲೆ ಬರ್ಪೆ ನಿಖಿಲ್ ಪೋಲೆ ನಿಂತ ಪಿರವಡಿಯಾನ ಈ ಕಡೆ ಸೆಕೆ ತೊಂದಿತ್ತಂದಲ್ಲ ಪೋಪೆಂದು ಬಾಬಾ ಚಳಿಯ ಪುಡೆ ಎಂಚಂಡು ಸೆಕೆ ಅಂತಲೇ ಮಗಲ್ ಖುಷಿ ಮೊಬೈಲ್ ನಮ್ಮನ ಅಕ್ಕ ದಿಕ್ಕಿ ನಮ್ಮನ ಇಲ್ಲದಲ್ಲಿ ಬರಾರು ಫ್ಯಾಮಿಲಿಯಾ ಚಳಿ ಹಾಕಿ ಮಸ್ತ್ ಭಯಂಕರ ಅಂತ ಕೊಡ್ತಾನ ನನಗೆ ಕುಂಬರ ಶುರು ಗೊಪ್ಪುಗ ನಾನು ಫ್ಯಾಮಿಲಿ ಟೈಮ್ ಸ್ಪೆಂಡ್ ಗೆಟ್ ದ ಪ್ಲೇಸ್ ಮೈ ಗಾಡ್ ಹಾಕಲು
ಒಂದೊಂದು ಹ್ಯಾಂಗಿಂಗ್ ಬ್ರಿಡ್ಜ್ ಉಂಟು. ಚಳಿ ಕಾರ್ದಡಿ ಪೂರ ಚಳಿ ಉಂಡತಿ ಮರ ಕಟ್ಟಲು ಹೋಗ್ತು ನಾವೊಂದು ಹ್ಯಾಂಗಿಂಗ್ ಬ್ರಿಡ್ಜ್ ಇರ್ಬೋದು ಮೊಕ್ಕ ಪೋಯಿ ಓಕೆನಾ. ಗೈಸ್ ನನ್ನ ಮೊಬೈಲ್ ಸ್ವಿಚ್ ಆಫ್ ಆಫ್ನ ಚಾನ್ಸಸ್ ಉಂಟು. ಐಪೋಡದ ಲಾಸ್ಟ್ ಒಂಜಿ ಮರ ಕಟ್ಟುತ್ತದ ಇನ್ನೊಂದು ಕಕ್ಕೆ ಮರ ಕಟ್ಟುತ್ತೆ ಗೈಸ್. ಬಾಯ್ ಬಾಯ್. ಸೊ ಆಂಡ್ ಜಾಲಿ ಆಂಡ್ ನನ್ನ ಪಿದಡ್ನು ಎಂಚಾಂಡ್ ಮಸ್ತ್ ಮಸ್ತ್ ಖುಷಿ ಆಗಿದೆ. ಮಸ್ತ್ ಎಕ್ಸೈಟ್ ಆಗಿದೆ. ಲೈವ್ ಬರ್ತಿತ್ತು ನನಗೆ ಮಸ್ತ್ ಮಸ್ತ್ ಜಾಲಿ ಇನ್ನ ಪಿಂಕ್ ಮ್ಯಾಚ್ ಬರ್ತಿದೆ. ನೀನು ಎಂಚಾಂಡ್ ಫ್ರೀಡೋ ಬಾರಿ ಎಡ್ಡಾಗಿದೆ. ಮಸ್ತ್ ಖುಷಿ ಆಗಿದೆ. ಮೊಳ್ಳೆಕ್ಕೆ ಎಂಕ ಎಂಚಾಂಡಿಯಾ ಎಂಚಾಂಡ್ ಕಟ್ಟಡ ಇರೆಗೆ ಎಂಚಾಂಡ್ ಜೋಕ್ಲೆ ಪುರ ಶೋಕ್ ಅಂಡ ಎಂಕಲ ಎಂಟ ಅಂಡ್ ಮಕ್ಕಳಿಗೆ ಮರ ಕಟ್ಟಂಗೆ ಮೆರಡಿಕೆ ಎಂಕ ಅಕ್ಕ ಎಂಚಾಂಡಿ ನೈಸ್ ಸೂಪರ್ ಶೋಕ್ ಅಂಡದ ಎಂಜಾಯ್ ಹೇಗಾಯ್ತು. ಓ ಆರು ಪೋಪೊಡುಲಿ ಓ ನನ್ನ ಅಪ್ಪಿದಾಗ ಗೈಸ್ ನನ್ನ ಇಲ್ಲ ಕೊಡು ಜಾಗ ತಿಂದು ಇಲ್ಲ ಕೊಡು ಇಲ್ಲ ತಿಪ್ಪಾನೆ ಕಟ್ಟಲ್ಲ ಕಡೆ ನನ್ನ ಮೊಬೈಲ್ ಚಾರ್ಜ್ ಇತ್ತು ನನ್ನ 5% ಉಂಟು ಓಕೆನಾ. ಆಡ ಸಮಾಧಾನ
ಕಾಪುನ ಬೇಲೆ ಓಲ ಕಾಪುನತ್ತ ಓ ದೇವರೇ ಮತ್ತು ದೇತಿ ಅರ್ಧ ಗಂಟೆ ಅಂಡ ನಮ್ಮ ಕುಲ ನಿಂಗಳಿಗೆ ಬಡ ಹುಡುಲ್ಲ ಪೂರ ಅಕ್ಕ ಮತ್ತೆ ಅರ್ಧ ಗಂಟೆ ಅಂಡ ಬರ್ತದ ಅರ್ಧ ಗಂಟೆ ಅಂಡ್ ಗೈಸ್ ಬಡಾಪಲಯ ಕಿತ್ತ ಮಗನೇ ತಂದೂರು ಆಕ್ಚುಲಿ ಮೂಲ ಪಂಡಲ್ ಈ ದೂರ ಪೋಯಿ ಬನ್ನಿಯ ಅರಿ ನಾರಾಯಣ ಪೋಯಿ ನಾರಾಯಣ ಇಲ್ಲ ತೂಲ ನಾರಾಯಣ ಪೋಯಿ ಪನ್ನಿ ಗೈಸ್ ಅಲ್ಪ ಮಕ್ಳಿಗೆ ಬಂದಿಗೆ ಐದಕ್ಕೆ ತಂದೂರು ತೂತಿಜಿ ಪನ್ನಿ ಅನ್ಸ್ ಬೈದಿ ತೂತುಜಿ ತಂದೂರ್ದ ದತ್ತು ಪುತ್ರಿ ಆತಲ್ಲ ಅಲ್ಲ ಆಕ್ಚುಲಿ my favorite restaurant ತಂದೂರು ಅವೇ ಅಂಚ ಬರ್ತೀನಿ ನಾನು ಮುಲ್ಪ ಕಾಪುನ ಬೇಲೆ ಅವಂತ ನನ್ನಲ್ಲ ತುಳಿ ಕ್ರೌಡ್ ಇತ್ತು ಅದು ನೋಡಿ ಅದೇಲಿ ಮುಕ್ಕಳು ಕಂಕನೆ ಬಿಡ್ತಾರೆ ಫೀಡು ಗೈಸ್ ಅಂತೂ ಇಂತೂ ಇಂಕ್ಲಿಗೆ ಫೈನಲ್ ಒಂದು ಟೇಬಲ್ ತಿಕ್ಕಂಡೆ ಅದೇ ಫೈನಲ್ ಒಂದು ಟೇಬಲ್ ತಿಕ್ಕಡೊಂದು ಕ್ಲೀನ್ ಆವಡಾತ್ರೆ ನಿಮ್ಮ ಮುಲ್ಪ ಮಕ್ಕಳು ವೆಯ್ಟ್ ಮಂತೊಂದಿಲ್ಲ ನಿಮ್ಮ ಮಕ್ಕಳು ಮುಲ್ಪ ವೆಯ್ಟ್ ಮಂತೊಂದಿಲ್ಲ ನಮ್ಮ ಮಕ್ಕಳ್ದ ಸೀ ಫುಡ್ ಥಾಲಿ ಆರ್ಡರ್ ಬಂದಿದೆ ಯಾವ್ದಪುರ ಬರ್ತೀವಿ ಫಿಶ್ ಥಾಲಿಡ್ ಪಲ್ಲೆ ತಾಳಿ ಬೈದಂಡು ಶೇರ್ ಅಂತ ತಿನ್ನೋದಿಲ್ಲ ಚುಂಡು ಎಂಚುಂಡು ಬಾಬಾ ಹೌಸ್ ಇಟ್ ಕಿಚಿ ಹೌಸ್ ಇಟ್ ಸೂಪರ್ ಎಂಚುಂಡು ಬುಯ್ ಸಾರು ಪಾಡ್ಲೆ ಸಾರು ಬೆಲ್ಲ ತಿನ್ನಲ್ಲಿ ನೋಡಿ ನಿನ್ನೆ ಝೂಮ್ ಮಾಡ್ತಿದ್ದೆ ಶಿಕ್ಷಕ ಝೂಮ್ ಮಾಡಬೇಡಿ ಕ್ರಾಪ್ ತುಳಿ ಗೈಸ್ ಗೈಸ್ ತಿಂದು ಬೋಡಿನ ಅಂದು ಪೂರೇನಲ್ಲ ಪ್ಲೇಟ್ ಬೊಕ್ಕ ಪೂರೇನಲ್ಲ ಮೋನದ ಎಕ್ಸ್ಪ್ರೆಷನ್ ಬರ್ತೀನಿ ತುಳಿ ಪ್ಲೇಟ್ ಎಲ್ಲ ಖಾಲಿ ಆಗ್ತದೆ ಮತ್ತೆ ಫುಲ್ ಜೋಶುಡಿಲ್ಲ ಫುಲ್ ಆಟದ ಬಜ್ಜಿ ಪಾಪ ಮೇರು ಪಾಪ ಬಾಯಿನಲ್ಲಿ ಒಂದು ತಿಳ್ತೊಂದಿಲ್ಲ ಬಟ್ಟಲು ಗುದ್ದು ಕೊಡೊಂದು ಬಟ್ಟಲ್ಲ ಕೈ ಮಾಡೋದು ಎಂಚತ್ತಂడి ಫುಡ್ ದೂರ ಇದೆ ಸೂಪರ್ ಇತ್ತು ತರಕಾರಿ ಮಾತ್ರ ಒರಿದು ಪಕ್ಕದ ಪೂರ ಸೀಟು ದುಡ್ತ ನಮ್ಮನ್ನ ತಿಂದು ಪೂರ ಆಂಡ್ ಗೈಸ್ ನನ್ನ ಜ್ಯೂಸ್ ಬಡ್ದು ಇಲ್ಲಾಗ ಆಲ್ರೆಡಿ ಪೂಜೆ ಕಾಲಿಂದ ಸಾಕಾಗಿತ್ತಂತೂ ಬಂಜಿ ಫುಲ್ ಆಂಡ್ ಸೂಪರ್ ಉಂಡು ಓಕೆ ಸೂಟ್ ಜ್ಯೂಸ್ ಬಡ್ದು ಇದಾಡ್ತಾರೆ ಓಕೆ ಈತೇನು ಮಾತಂದೆ ಈ ಮೋಲ್ತಿದ್ದಿ ನಾನೆಲ್ಲ ತಿನ್ನೊಂದಿಲ್ಲ ಕೈ ಬಾರ್ದು ಒಟ್ಟಿ ಈತ ತಿಂತಲ್ಲ ಎಕ್ಸ್ಟ್ರಾ ಪ್ಲೇಟ್ ಇಡ್ಬೋದು ಆಲೆ ಇಜ್ಜಿ ಎಕ್ಸ್ಟ್ರಾ ಒಂದು ತುಲೆ ಖಾಲಿ ಮಾತೆತ್ತಲ್ಲ ಒಟ್ಟಿನ ಪ್ಲೇಟ್ ಇಡು ಈತುಂಡು ಒಟ್ಟಿ ತಿಂಡಿ ಎಂಕುಲ್ ಪುರ ಬಾಯಿ ತುದೆ ಬಾಕಿ ಗೈಸ್ ಹೌದಾದ ಜ್ಯೂಸ್ ಮತ್ತೆ ಪರ್ರನಿ ಪೂರ ಬಾಯ್ ಪಾಡ್ದು ನಮ್ಮ ಪಿದಾಟು ಬಾಯ್ ಓಕೆ ಪಿದಾಡ್ಗ ಹೋಯ್ತಾ ಇಲ್ಲಾಗ ನಮ್ಮ ಇಲ್ಲಾಗ ಬತ್ತೆ ರೀಚ್ ಆಯ ಬಾ ಮೋನೆ ತುಲೆ ಆತೀನಿ ಗೊತ್ತುಂಡೆ ಕುಲ್ಲೆಮ್ಮ ಆ್ಯಂಡ್ ಗೈಸ್ ಗೊತ್ತುಂಡೆ ಏನು ಒಂದುವೇ ವ್ಲಾಗ್ದೊಟ್ಟಿಗೆ ಎಲ್ಲ ಭೂವಿನ ಬರ್ಡೇ ವ್ಲಾಗ್ ಕಂಟಿನ್ಯೂ ಮಲ್ಪ ಬಂದಿತ್ತೆ ಬಟ್ ಆ ಪೂಜಾವಿ ಒಂದುವೇ ಆಲ್ರೆಡಿ ಲೆಂತ್ ವ್ಲಾಗ್ ಆತುಂಡು ಸೊ ಅಂಚಾದ ನೇನು ಮಾತ್ರ ವ್ಲಾಗ್ ಎಲ್ಲ ಸಪ್ರೇಟ್ ವ್ಲಾಗ್ ಒಬ್ಬೊಬ್ಬ నేను ಒಂಜೆ ಇಂದೇ ವ್ಲಾಗ್ನ ಪಾಡುವೆ ಎಲ್ಲೇ ಸಪ್ರೇಟ್ ವ್ಲಾಗ್ ಮನ್ಪೆ ಒಕ್ಕ ಮೇರೆಗೆ ನಮ್ಮನ್ನ ಸರ್ಪ್ರೈಸ್ ಎಂಚಾಣ್ ಕೆನ್ಗೆ ಎಂಚಾಣ್ ಮೇಡಮ್ ಸರ್ಪ್ರೈಸ್ ಗೊತ್ತಿತ್ತಿಜಿ ಬೊಕ್ಕಾಡೆ ಬೋದು ನಾ ಶಾಕಿ ಅವೇ ತುದು ಶಾಕ್ ಒಳ್ಳೆ ಫೋನ್ ಅವಂತೀನಿ ದಾಲ ಕೇಂದ್ರ ಬಲ್ಲಿ ಎಂಡ ಕಾಸಿಜ್ಜಿ ದುಂಬೆ ಜಾಲಿ ಸ್ನೋ ಪಾರ್ಕ್ ತಿರ್ಗದು ಪುರ ಬರ್ಪಿನಿ ಇದು ಬಂತಿನವಿ ಪೊಣ್ಣ ಆವು ಬಂತಲ್ ಬೊಕಲ ಮೊಲೆಗೆ ಇಷ್ಟ ಆಕ್ಚುಲಿ ಫಾರಮ್ ಮಾಲೆ ಮಾತ್ರ ಸಿಟಿ ಸೆಂಟರ್ ದಪ್ಪಕ ಬರ್ಬಿಡಿ ಫಾರಮ್ ಮಾಲ್ ಪನ್ನೊಂದು ಪಲ್ ಖಾಲಿ ಮಾಲ್ ತಿರ್ಗದು ಬರ್ಕಂದ್ ಬೊಕಲ ಏನು ಫೋನ್ ಆಗ ಕೇಂಡೆ ಬೀಚ್ ಅವ ಮಾಲ್ ಅವ ಕೇಂಡೆ ಒಂಚೂರು ಡೌಟ್ಗು ಅದಕ್ಕ ಮೋಲೆ ಒಂದು ಬಂತನು ಐದು ಬಕ್ಕ ಹಾಕ್ಲು ಒರಿ ಬನ್ನಾಗುಂಡತಿ ಮೂಲು ಅಕ್ಕುಲ್ಲ ಬರ್ಪೇರಿ ಮುಕ್ಕಲ್ಲ ಬರ್ಪಿಲ್ಲ ಅಕ್ಕುಲ್ದೇ ಬರ್ಪು ನಂಚ ಏನು ಅಂತ ಗೊತ್ತಾಡಿ ಒಕ್ಕ ಲಾಸ್ಟ್ ಫೈನಲ್ ಪೊಣ್ಣಾಗ ಆ ಸ್ನೋ ಫ್ಯಾಂಟಸಿ ಸ್ವಲ್ಪ ಪೋನಾಗ ಡೌಟ್ ಆಡದ ಬೊಕ್ಕ ಒಂತೆ ಬೇಜಾರಾಣ ಮೂಲೆಗೆ ಅಲ್ಪ ದ್ಯಾಪಂಡ ಕಿನ್ನಿನ ಮಲೆ ತೊಂಪೋದು ಜಾತಿ ಹೇಗೆ ಬೇಜಾರಾಯಿನಿ
ಅಲೇಪುతుండల ಐಸ್‌ಡೆಗೋ ಬಂದು ಫಲವೇ ಅಂಚೆನ್ನಿ ಅಂಚ ಅಲ್ಪ ಉಲೈಪೋನಾಗ ಪಂಡಲು ಕಿನ್ನಿ ಬೈದುಂಡಲ ಅಲ್ಲ ಐಸಡೆಗೋ ಬುದೋಲತೆ ಅಲ್ಲಿ ಒಂಚೂರು ಕಣ್ಣು ಬರ ಕೆಂಪಾಂಡು ಗೊತ್ತಾನೆ ಪಾಪ ಮೊಕ್ಕೆಂಡು ಪಾಪ ಮೆಗ್ದಿನ ಮಿತ್ತು ಕಣ್ಣು ಬರ ಕೆಂಪಾಂಡು ಮೆಗ್ದಿನ ಬುಡ್ದು ಪೋತಾತ ಬಂದು ಆಕ್ಚುಲಿ ಅಲ್ಲಿಂದ ಬುಡ್ದು ಪೋತೀನಿ ಬಂಡ ಅಲ್ಲಿಗೆ ಜ್ವರ ಬರೋನುಂಡು ಕಿನ್ನಿಗೆ ಅಂಚಾದ ಎಂಗಳು ಬುಡ್ದು ಪೋತೀನಿ ಬೊಕ್ಕ ಅಲ್ಲಿಗೆ ತೆಮ್ಮುಂಡು ಗೊತ್ತಾಂಡಿ ಸೊ ನಾನು ಕೂಡ ಐಸಿಗೆ ಪೋದು ಜೋರಾಪಿನ ಬುಡ್ಚಿ ಬಂದು ಬುಡ್ದು ಪೋಯಿರಿ ಕಿನ್ನಿನ ಬುಡ್ದು ಪೋಯಿನ ಕಾರಣ ಎನ್ನ ಅಕ್ಕಲ ಬತ್ತಿಜೇರು ಐದಕ್ಕ ಎನ್ನ ಮಮ್ಮಿಲ ಬರ್ಪುಜಿ ಅಂತ ಪಂಡೇರು ಅಂಚ ಮೊಲೆಗೆ ಅನ್ನ ಸರ್ಪ್ರೈಸ್ ಕೊರ್ಕಂದು ಪೋಯಿನಿ ಆ್ಯಕ್ಚುಲಿ ಸರ್ಪ್ರೈಸ್ ಪಂಡ ವಿಷಯದಾಗುತ್ತುಂಡೆ ಮೊಕ್ಕಲು ನಾಯನಕ್ಕ ನಕಲು ಪ್ಲಾನ್ ಪಾಡೊಂದಿತ್ತಾರೆ ಅವೆ ದೂರನೆಲ್ಲ ಪೋಡು ಬಂದು ಅಂಚಾಕಲು ಎನ್ನ ಮುರಣಿ ಕೇಂಡೇರಿ ಬರ್ಪನಪ್ಪ ಅಂದ ಅಪ್ಪಗೆ ಏನು ಬರ್ಪೂಜಿ ಅಂತ ಬಂದಿತ್ತೆ ಬೊಕ್ಕ ಹಾಕಲು ಬಂದಿರಿ 17th ನಮ್ಮ ಇಂಚೆಂಚ ಸ್ನೋ ಫ್ಯಾಂಟಸಿ ಉಂಟು ದಟ್ಟೆ ಪೋ ಯಾಕೆಂದ್ರೆ ಮೇಡಮ್ ಸ್ನೋ ಫ್ಯಾಂಟಸಿಗೆ ಪೋ ಯಾಕೆಂಡೇರು ಅಂಚೆ ಹಿಂಗೆ ಕಾಂಡೆ 18th ಮೊಲ ಬರ್ಡೇ ಆಯ್ತಾ 17th ಮೊಲ ಒಂದು ಸರ್ಪ್ರೈಸ್ ಕೊರ್ಕ ಬಂದು ಅಂಚೆ ಏನು ಬರ್ಪೆ ಅಂತ ಬಂದಿನಿ ಅಂಚ ನಮ್ಮ ಪೋಯಿನಿ ಅಂಚೆ ಇರೇಗ ಮೇರೆಗೆ ಸರ್ಪ್ರೈಸ್ ಕೊರ್ನಿ ಎಂಚಿತ್ತನ ಸರ್ಪ್ರೈಸ್ ಖುಷಿ ಅಂಡತಿ ಇರೇಗ ಅಲ್ಲೇ ಪಿರೌಡ್ ಆರೊಂಜಿ ನಿಲ್ಕುಂತುಲೆಗೆ ಅರೆ ಕಾರ್ದಿಂಚಕ್ಕೆ ಏನೊಂದುಲ್ಲೇರು ಫೋಟೋ ತೋರಿಸ್ಪಾವು ವಿಡಿಯೋ ತೋರಿಸ್ಪಾವು ಫೋಟೋ ತೋರಿಸ್ಪಾವು ನಿಲ್ಕೋ ಕೇನೊಂದುಲ್ಲೇರು ಎನ್ನ ಮೊಬೈಲ್ ಉಂಡತೆ ಬುಡ್ದು ಎನ್ನ ಮೊಬೈಲ್ ಉಂಡತೆ ಚಾರ್ಜ್ ಫುಲ್ ಖಾಲಿ ಒಂದು 5 ಈತ ಕೂಡ ಇಲ್ಲ ಬರ್ತದೆ ಚಾರ್ಜ್ ಇದೆ ಅನ್ಪಾತಿರೋ ಒಂದುಲ್ಲೆ ಅಂಚ ನಾನಾರೆಗೆ ಫೋಟೋಸ್ ಬರ ತೋರಿಸ್ಪಾವಡು ಆ್ಯಂಡ್ ಬೊಕ್ಕದಾದ ಗೊತ್ತುಂಡೆ ಆಯ್ತಾ ಪ್ರೈಸ್ದ ಬಗ್ಗೆ ಪಂಡ ನಿಕುಲು ವರ್ತ್ ಇಟ್ ಹಾಕೇಂಡ ನಮಕ್ ಮಿಡಲ್ ಕ್ಲಾಸ್ ತಕ್ಲೆಗ ವರ್ತ್ ಆಗ್ತದೆ ಪಂಡ ಒರಿಯಾಗ ಪ್ರೈಸ್ ಜೋಕ್ಲೆಗ್ 470 ಮಲ್ಲಕ್ಲೆಗ್ 530 ಅಂಚೊಂಡು ಪ್ರೈಸ್ ಅಂಚ ತುಯರ ಪೋನಾಗ ವರ್ತ್ ಆಗ್ತದೆ ನಮಕ್ ಮಿಡಲ್ ಕ್ಲಾಸ್ ತಕ್ಲೆಗ್ ಮೇರೊಂಜಿ 530 ಪನ್ನಾಗ ನಮಕ್ ಮಲ್ಲನೆ ಗೊತ್ತಾಂಡಿ ಬಟ್ ಜೋಕ್ಲನ ಖುಷಿ ತೆದ್ರು ನಮಕ್ ಓಲತ್ ಒಂದು ಸರ್ತಿ ಅದೇ ಪಂಡಲ ಹೊರ ಆತ ಖರ್ಚು ಮಲ್ಪುನು ಆತಯ್ಯ ಅಂಚ ದಾಖಲನ ಖುಷಿ ತೆದುಡು ನಮಕ್ ಅವು ಪೂರ ತೋಜ್ಜಿ ಬೊಕ್ಕ ನಮಕ್ ಆ್ಯಕ್ಚುಲಿ ವರ್ತಿಟ್ಟದ್ದು ಬೊಕ್ಕ ಅಕ್ಲೆಗ್ ತುಯರ ಪೋಂಡ ಅಕ್ಲೆಗ್ ಆತದೆ ತೊನಿಜಿನ ವರ್ಕ್ಲ ಆವಂದು ದೇಪಂಡ ಐತೊಲೆ ಹಾಕೊಲು ನಮಕ್ ಜಾಕೆಟ್ ಕೊರ್ಪೇರು ಬೊಕ್ಕ ಐಸ್ ಮೈಂಟೈನ್ ಪೂರ ಮನ್ಪೊಡತೆ ಮೇಂಟೆನೆನ್ಸ್ ಅಂಚೆನೆ ಉಂಡು ಮಾತ್ರ ಸುಪ್ಪೋಪುಂಡ ಐತೊಲೆ ನಮಕ್ ಉಂಡತೆ ಜಾಸ್ತಿ ಪಂಡ ಒಂಜಿ 1 hour ಉಂತೆರಾಪು ಆತ 1 hour ಉಂತೊಲೆ ಐದು ಬೊಕ್ಕ ಉಂತೆರಾಪ್ ಎಂಚಾಂಡ್ ಐತೊಲೆ ಎಂಚಾಂಡ್ ಪನ್ನು ಇಲ್ಲಿ ಮೊಲ್ಲ ಡ್ರೀಮ್ ಇತ್ತಿನ ಐಕ್ ಪೋಡು ನಲ್ಲೆ ತೊಂಪು ಪೂಜೆ ರೋಡೆಲ್ಲ ಅಂಚೆ ಪನಂತಲು ಡ್ರೀಮ್ ಇತ್ತಂಡ ಐ ಕ್ಯಾನ್ ಸರ್ಪ್ರೈಸ್ ಆದ್ಲೆ ತೊಂಪೋಯ್ನಿ ಮನಾಲಿಗೆ ಪೂರ ನಮಕಲೆ ತೊಂಪು ಪುನತ್ ತಾಕತ್ತಿಜ್ಜಿ ಗೊತ್ತಾಂಡೆ ಆತ ದೂರ ಪೂರಲೆ ತೊಂಪು ಆರಾಬ್ದತ ಈ ತೆಲ್ಯ ಕೈ ತಳ್ದು ಪುನಾಗ ಐಕ್ ಸೋಮಲೆ ತೊಂದು ಪೋಯ್ನಿ ಎಂಚಾಂಡ್ ಐತೊಲೆ ಇದು ಎಕ್ಸ್ಪೀರಿಯನ್ಸ್ ಎಂಚಾಂಡ್ ಜಾಲಿ ಬಟ್ ಐಸ್ ಹಿಡ್ಕೊಂಬಾಡು ಐಸ್ ಹಿಡ್ಕೊಂಬಾಡು ಗೈಸ್ 1 hour ಜಾಸ್ತಿ ಪಂಡ 1 hour 1.5 hour ಉಂತೊಲಿ ಐದು ಬೊಕ್ಕ ಒಂಥರ ಅಬ್ಜಿ ಫುಲ್ ಕೈ ಪೂರ ಮರ ಕಟ್ಟದಿತ್ತು ಬೊಕ್ಕದಾಗುತ್ತುಂಡೆ ಏರಂಡಲ್ಲ ಏನ ಬ್ಲಾಗ್ ತುದ್ ನೆಕ್ಸ್ಟ್ ಪೋಪನ್ ಹೋಗ್ಲಿತ್ತಾರಂಡ ಜೀನ್ಸ್ ಪ್ಯಾಂಟ್ ಪಡೊಂದು ಪೋಲಿ ಜೋಕ್ಲೆಗ್ ಚಡ್ಡಿ ಹಂಗೆ ಅವು ಪಡ್ಪೊಂದು ಪೋಚಿ ಪ್ಯಾಂಟ್ ಕೊರ್ಪುಜರ್ ಹಾಕ್ಲು ಕಾಲಿ ನಮಕ್ ಜಾಕೆಟ್ ಮಾತ್ರ ಕೊರ್ಪುನು ಬೊಕ್ಕ ಗ್ಲೌಸ್ ಕೊರ್ಪೇರು ಶೂ ಕೊರ್ಪೇರು ಲೈಟ್ ಸಾಕ್ಸ್ ಕೊರ್ಪೇರು ಆತೆ ಕೊರ್ಪುನು ಬೊಕ್ಕ ಕ್ಯಾಪ್ ಬರ್ಪುಂಡು ಜಾಕೆಟ್ಗೆ ಬಟ್ ಪ್ಯಾಂಟ್ ಕೊರ್ಪುಜರವೆ ನಮ್ಮನ ಒಂದು ವೇಳೆ ಜೀನ್ಸ್ ಪ್ಯಾಂಟ್ ಪಾಡ್ದಿತ್ತನ ಜೀನ್ಸ್ ಪ್ಯಾಂಟ್ ಆತನ ನಮ್ಮ ಶಾರ್ಟ್ ಡ್ರೆಸ್ ಪಾಡ್ದಿತ್ತಲ್ಲ ಜೋಕ್ಲೆಗ್ ಅವು ಪಾಪ ಮೊಲೆಗಂದೆ ಇಂಜಿಂದ ಶಾರ್ಟ್ ಚಡ್ಡಿ ಪಾಡ್ದಿನಿ ಬೊಕ್ಕ ಎಂಕ್ಲೋಟಿಗೆ ಬತ್ತಿತ್ತಿನ ಕುಡಂಜಿ ಬಾಲೆಲ್ಲ ಎಲ್ಲೇ ಡ್ರೆಸ್ ಪಾಡ್ದಿದ್ರು ಅವು ಚಳಿ ಹಾಪುಂಡು ಗೊತ್ತಾನೆ ಜೋಕ್ಲಿಗೆ ಐಕ್ ಪನ್ನಿ ಜೀನ್ಸ್ ಪ್ಯಾಂಟ್ ಅತನ ದಪ್ಪದ ಓಣಲ್ಲ ಹಂಗಿತ್ತಂಡ ಅವೇನು ಪಾಡೊಂದು ಪೋಲೆ ಓಕೆನಾ ಆ್ಯಂಡ್ ಫ್ಯಾಮಿಲಿ ಪೋದು ಎಂಜಾಯ್ ಮನ್ಪ್ಲೆ ಗೈಸ್ ದಯಪಂಡ ಮಸ್ತ್ ಪೋಣ ಮಸ್ತ್ ಶೋಕ್ ಹಾಪುಂಡು ಏಪಂಡಲ್ಲ ಹೊರಾತೆ ಅಪ್ರೂಪಾಗ ಸೊ ಫುಲ್ ಖುಷಿ ಆಪುಣವೆ ಸುಪ್ಪೋಬುಂಡು ಹೊರಕ್ಕೆ ಮಣಲಿಗೆ ಪೋದು ರಿವರ್ಸ್ ಬತ್ತಿಲ್ಲ ಕಾರಣ ಆತಯ್ಯ ಅಂಚ ಸೊ ಆ್ಯಂಡ್ ನಾನು ಇನ್ನಿತ ವ್ಲಾಗ್ ನಮ್ಮ ಹೆಣ್ಮಂತೊಂದುಲ್ಲ ವ್ಲಾಗ್ ಇಷ್ಟ ಆದಿತ್ತು ನಾ ಒಂಜಿ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಿಕ್ಲ ಫ್ಯಾಮಿಲಿ ದೊಟ್ಟಿಗೆ ಪೂರೊಂಜಿ ಶೇರ್ ಮನ್ಪ್ಲೆ ನನ್ನ ನಮ್ಮನ ಎಲ್ಲೆದ ಭುವಿನ ಬರ್ಡೇದ ವ್ಲಾಗ್ ತಿಕ್ಕುವ ಇಮೆಟ್ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಅದು ಬ್ಯಾಕ್ ಗ್ರೌಂಡ್ ವಾಯ್ಸ್ ಬೊಕ್ಕ ಕೈ ತೋಜೊಂದುಂಡತೆ ಎನ್ನ ಅಮ್ಮ ಕೊರೊಂದುಲ್ಲೇರು ನಾನು ನಮ್ಮ ಎಲ್ಲೆದ ಭೂಯಕ್ಕನ್ನ ಬರ್ಡೇದ ವ್ಲಾಗ್ ತಿಕ್ಕಗ ಆತ್ನೆಟ ಟಾಟಾ ಬಾಯ್ ಸಿಯಾ ಟೇಕ್ ಕೇರ್